ಮದಿಮಲ್ ಬುಲಿಪುಜಲ ಎಂಕಲ್ನ. ಎಂಕಲ ಆಂಟಿ ರಡ್ಡ್ ತುಲೆ, ಒಂಜಿ ಮೇಟ್ ಪಾಯಸ, ಒಂಜಿ ಮೇಟ್ ಚಾವ ತಂದು ಬರೋದಿಲ್ಲೇರು. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಕರೋಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಕೋರಿ ಕೆಲ್ತದಿಜಿ ಆಂಡಲ ಇಲ್ಲದಕುಲು ಮಾತ ಸೇರ್ದು ಬೇಲೆ ಮಲ್ತೊಂದುಲ್ಲೆರ್. ದಾಯೆ ಬೇಲೆ ಮಲ್ತೊಂದುಲ್ಲೆರ್ ಪಂಡ, ಇನಿ ಮದಿಮಲೆನ್ ಲೆತ್ತೊಂದು ಬರಿಯರೆ ಬೊಕ ಲೆತ್ತೊಂದು ಪೋಯರೆ. ಐಕೋಸ್ಕರ ಬಿನ್ನೆರ್ ಬರ್ಪುನ ಗೌಜಿಗ್ ಮಾತೆರ್ಲ ಒಟ್ಟು ಸೇರ್ದು ಅಡಿಗೆ ಪ್ರಿಪೇರ್ ಮಲ್ತೊಂದುಲ್ಲೆರ್. ಮಾತೆರ್ಲ ಅಕ್ಲಕ್ಲ ಬೇಲೆಡುಲ್ಲೆರ್. ಒರಿ ನೀರುಳ್ಳಿ ಚೂಲ್ದೆ ತಂದಿತ್ತೆರ್ಡ, ಒರಿ ಕಾಯಿ ಮುಂಚಿ, ಶುಂಠಿ, ಕೊತ್ತಂಬರಿ ಮೂರೊಂದುಲ್ಲೆರ್, ಒರಿ ತೌತೆ ಮೂರೊಂದುಲ್ಲೆರ್, ಒರಿ ಬದನೆ ಮೂರೊಂದುಲ್ಲೆರ್, ಒರಿ ಲತ್ತನೆ ಮೂರೊಂದುಲ್ಲೆರ್. ಮಾತೆರ್ಲ ಅಕ್ಲಕ್ಲ ಬೇಲೆಡ್ ಉಲ್ಲೆರ್. ತೂಲೆ, ಮೂಲು ಮುಂಚಿ ಪೂರ ಪೊತ್ತೊಂದುಲ್ಲೆರ್, ಸಾಮಾನು ಪೂರ ಪೊತ್ತೊಂದುಲ್ಲೆರ್. ಅವು ಆಯ್ಲಕ್ಕನೆ ಕಾಂಡೆದ 5 ಗಂಟೆದ ಚಾ ಬತ್ತಂಡು. ಚಾ ಪರಂದು ಮಾತೆರ್ಲ ಪಿರ ಬೇಲೆನ್ ಮಲ್ತೊಂದುಲ್ಲೆರ್. ಯಾನ್ಲ ಮುಲ್ಪ ಒಂಜಿ ಎಲ್ಯ ಎನ್ನ ಸೇವೆ ಪಂಡ ತೌತೆದ ಚೋಲ್ ದೆತ್ತೊಂದುಲ್ಲೆ ಆತೆ. ಪಪ್ಪ ಟೊಮೆಟೊ ಮೂರೊಂದುಲ್ಲೆರ್. ಮಾತೆರ್ಲ ಅಕ್ಲಕ್ಲ ಬೇಲೆಡುಲ್ಲೆರ್. ನಿಕ್ಲೆ ತೋಜೊಂದುಂಡು, ಅಲ್ಪ ತೂಲೆ, ಬೊಲ್ಪುಲಾತಿಜಿ. ಕತ್ತಲೆಡ್ ಮಾತ ಬೇಲೆನ್ ಮಲ್ತೊಂದುಲ್ಲ. ಆಲ್ಮೋಸ್ಟ್ ಪೂರ ಮೂರ್ದು ರೆಡಿ ಆಂಡ್. ಟೊಮೆಟೊ ರೆಡಿ ಆತಂಡ್, ಬೀನ್ಸ್, ಸಾರಿ, ಲತ್ತನೆ, ಬದನೆ. ಮುಲ್ಪ ತೂರ, ತಾರೈ ಕಡಾರೆ, ತಾರೈ, ಮಂಜಲ್ ಬೊಕ್ಕ ಬೇವಿರ ಪೂರ ಪೊತ್ತೊಂದುಲ್ಲೆರ್. ಆಲ್ರೆಡಿ ಮಸ್ತ್ ಸಾಮಾನ್ಲ ಪೊತ್ತುದಾಂಡ್. ಮುಲ್ಪ ತೂಲೆ, ಯಾನ್ ತೊಜ್ಪಾವೆ ನಿಕ್ಲೆಗ್. ತೂಲೆ, ಬೇಳೆ, ಮುಂಚಿಲ ಸಾಮಾನ್ ಪೂರ ಪೊತ್ತುದಾಂಡ್. ಮೂಲು ಪ್ರಿಪೇರ್ ಆಪಿನಿ ನಾನ್ ವೆಜ್ ಅಡಿಗೆ. ವೆಜ್ ದಕ್ಲೆಗ್ ಕ್ಯಾಟ್ರಿಂಗ್ ದ ವನಸ್ ಮಲ್ದೆರ್. ಐಕೋಸ್ಕರ ಮುಲ್ಪ ನಾನ್ ವೆಜ್ ಅಡಿಗೆ ಮಲ್ತೊಂದುಲ್ಲೆರ್. ಮಾಮು ಬೊಕ್ಕ ಬೊಕ್ಕೊಂಜಿ ಮಾಮು ನೀರುಳ್ಳಿ ಮೂರೊಂದುಲ್ಲೆರ್. ಈತ್ ಪೂರ ರೆಡಿ ಆನಗನೆ ಕಾಂಡೆ ಆತುಂಡು. ಮುಲ್ಪ ತಾರಾಯಿ ದರ್ತುದು, ತಾರಾಯಿ ಗ್ರೈಂಡರ್ಡೆ ಪೆರೆಯೊಂದುಲ್ಲೆರ್. ಪೆರೆದು ಕಡೆಯೊಂದುಲ್ಲೆರ್ ಕಜಿಪುಗು. ಉಂದು ಆಯಿಲಕ್ಕನೆ 10 ಗಂಟೆದ ಚಾಲ ರೆಡಿ ಆಂಡ್. ಚಾ, ಬಜಿಲ್, ಸಜ್ಜಿಗೆ ರೆಡಿ ಆಂಡ್. ಪೂರ ಬೇಲೆ ಆಯಿ ಬೊಕ್ಕ ಮುಲ್ಪ ಕೋರಿ ಬತ್ತಂಡ್. ಕೋರಿ ಲುಂಬೊಂದುಲ್ಲೆರ್. ಅಮ್ಮ ಬೊಕ್ಕ ಅಣ್ಣೆ ಬೊಕ್ಕ ನೇಬರ್ಸ್ನಕುಲು ಬತ್ತಿತ್ತೆರ್. ಅಂಚ ಮಾತ ಒಟ್ಟಿಗೆ ಕುಲೊಂದು ಮುಲ್ಪ ಕೋರಿನ್ ಸಜ್ಜಿ ಮಲ್ತೊಂದುಲ್ಲೆರ್. ಫಂಕ್ಷನ್ ಪೂರ ಆನಗ ಒಂಜಿ ಯಜಮಾನಗ್ ಪೋಡಿಗೆ ಇಪ್ಪುಂಡು. ಫಂಕ್ಷನ್ ಸರಿ ಆಪುಂಡ, ದಾದ ಒಲ್ಪ ಮಿಸ್ಟೇಕ್ ಆಪುಂಡ, ಅಡಿಗೆ ಕಮ್ಮಿ ಆಪುಂಡ ಪನ್ಪಿನ ಒಂಜಿ ಸಾವಿರ ಟೆನ್ಷನ್ ಇಪ್ಪುಂಡು. ಐತ ಟೆನ್ಷನ್ದ ನಡುಟುಲ ಮಗಲ್ ಒಂಜಿ ಎಡ್ಡೆ ಕೋಡಿಗ್ ಪೋಯಿಲ್ ಪನ್ಪಿನ ಒಂಜಿ ಖುಷಿಲ ಇಪ್ಪುಂಡು. ಬೊಕ ಮಗಲ್ ನನ ಬರ್ಪುಜಲ್ ಪನ್ಪಿನ ಒಂಜಿ ಬೇಜಾರ್ಲ ಇಪ್ಪುಂಡು. ಈ ಬೇಜಾರ್ ಖುಷಿತ ನಡುಟು ಲೈಫ್ ದುಂಬು ಪೋವೊಂದೇ ಇಪ್ಪುಂಡು. ಯಾನ್ ಮುಲ್ಪ ಪೀರ ಟಾಂಕಿದ ಮಿತ್ತು ಬೈದೆ ನೀರು ದಿಂಜಾಯರೆ. ಎಂಕ್ಲೆಗ್ ನೀರ್ದ ಮಸ್ತ್ ಸಮಸ್ಯೆ ಮುಲ್ಪ. ಫಂಕ್ಷನ್ ಪೂರ ಆಂಡ ಇಲ್ಲಗ್ಲ ಸಾಮ್ಯಾನ ಪಾಡ್ದೇರ್. ಬಿನ್ನೆರ್ ಪೂರ ಬತ್ತಂಡ ಇನಿ ಎಂಕ್ಲ ಜಾಲ್ ಮಲ್ಲುಂಡು, ಅಂಚ ಅಲ್ಪ ಒಣಸ ಕುಲ್ಲರೆ ಅಂದ್. ಅಲ್ಪ ಪ್ಲೇಟ್ ದೆಕ್ಕೊಂದುಲ್ಲೆರ್, ತೊಜ್ಪಾವೆ ನಿಕ್ಲೆಗ್. ಮುಲ್ಪ ತೂಲೆ, ಇಲ್ಲದಕುಲ್ಲ ಬೈದೆರ್ ಬೊಕ ಊರ್ದಕುಲ್ಲ ಸೇರ್ದ್ ಒಟ್ಟಿಗೆ ಪ್ಲೇಟ್ ದೆಕ್ಕೊಂದುಲ್ಲೆರ್. ಮುಲ್ಪ ಒಂಜಿ ಫಂಕ್ಷನ್ ಆಂಡ ಊರ್ದಕುಲು ಮಾತೆರ್ಲ ಬತ್ತದ್ ಸುದಾರ್ತೆ ಕೊರ್ದು ಪೋಪೆರ್. ಪ್ಲೇಟ್ ದಿಂಚ ದೆಕ್ಕುದು ಬಯ್ಯಗ್ಲ ಅಂಚನೆ ಪ್ಲೇಟ್ ಪೂರ ದೆಕ್ಕೆರ್. ಊರ್ದಕ್ಲೆ ಬರ್ಪೆರ್. ಮಸ್ತ್ ಖುಷಿ ಆಪುಂಡು ಮುಲ್ಪದ ಒಗ್ಗಟ್ಟು ತೂನಗ ನಿಜವಾದ್. ಎಂಕ್ಲಲ್ಪ ಪೂರ ಅಂಚ ಇಜ್ಜಿ, ಬೆಳ್ಮಣ್ಣ ಅಂಚ ಇಜ್ಜಿ. ಬರ್ಪೆರ್ ಒಂಜಿ ಕೆಲವು ಜನ ಲೆಕ್ಕದ. ಬೊಕ್ಕ ಪೂರ ಇಲ್ಲದಕ್ಲೇ ಮಲ್ಪೊಡು ಪೂರ. ಅಂಚ ಮುಲ್ಪದ ಒಗ್ಗಟ್ಟೆಗ್ ದುಂಬುರ್ದಿಂಚಲ ಇಂಚೆನೆ. ಏತೇ ಒಂಜಿ ಮನಸ್ತಾಪ ಇತ್ತುಂಡಲ ಫಂಕ್ಷನ್ ಒಂಜಿ ಬತ್ತುದು ಸುದಾರ್ತುದು ಕೊರ್ದು ಪೋಪೆರ್. ಮಸ್ತ್ ಖುಷಿ ಆಪುಂಡು ಮುಲ್ಪದ ಒಗ್ಗಟ್ಟು ತೂನಗ. ನಿಕ್ಲ ಯಾನ್ ಸುಳ್ಳು ಪನ್ಪಿನಿಂದ ನಿಕ್ಲೆಗ್ ಅಂದಾಜ್ ಆಪುಜಿ. ದಾಯೆ ಪಂಡ ನಿಕುಲು ತೂಯರ್, ಮುರಲ್ನ ಅಂಚೆನೆ ಮೆಹಂದಿದ ಫಂಕ್ಷನ್ ಆನಿ ಮಾತೆರ್ಲ ಬತ್ತುದು, ಊರ್ದಕುಲು ಬತ್ತುದು, ಒಗ್ಗಟ್ಟುಡು ಬತ್ತುದು ಸುದಾರ್ತ್ ಕೊರಿಯೆರ್. ಇನಿಲ ಡಿನ್ನರ್ ಮಾತೆರ್ಲ ತೂಲೆ, ಅಲ್ಪ ಪ್ಲೇಟ್ ಪೂರೆಲ್ಲ ಒಟ್ಟುಗು ಸೇರ್ದ್ ದೆಕ್ಕೊಂದುಲ್ಲೆರ್. ಮಸ್ತ್ ಖುಷಿ ಆಪುಂಡು ತೂನಗ. ನೇನ್ ಪೂರ ನನ ರೆಡಿ ಆವೊಡು. ಇಲ್ಲ್ ಪೂರ ಕ್ಲೀನ್ ಆತಿಜಿ. ಮುಲ್ಪ ಡಿನ್ನರ್ ಆದ್ ಎಂಕ್ ಪೋಪಿನಿ ಇಲ್ಲಾಗ್. ಹಸ್ಬೆಂಡ್ ಬಯ್ಯ ಬರ್ಪೆ ಅಂತೆ. ಓ ಹಾಂ, ಹಸ್ಬೆಂಡ್ ಬಯ್ಯ ಬರ್ಪೆ ಪಂಚೂರು. ಬೊರ್ಚ್ ಬೊರ್ಚ್. ಹಸ್ಬೆಂಡ್ ಬಯ್ಯ ಬರ್ಪೆ ಅಂತೆ, ಲೇತೊಂದು ಪೋವರೆ ಪೋಪಿನಿ ಎಂಕ್ಲು ಬಯ್ಯಾಗ್. ಎಲ್ಲ ಸ್ಕೂಲ್ ಉಂಡತ್ತೆ, ಅಂಚ. ಫಂಕ್ಷನ್ ಇತ್ತಂಡ ಒಂಜಿ ಲಾಯ್ಕ್ ಮಾತ ಜೋಕುಲು, ಜೋಕುಲ್ನೇ ಹಿಡ್ದು ಈ ಫಂಕ್ಷನ್ ಒಂಜಿ ಕಳೆ ಕೊರ್ಪಿನಿ. ಮಾತ ಜೋಕುಲ ಜಾಲ್ಡ್ ಗೊಬ್ಬೊಂದಿತ್ತ. ಮುಲ್ಪ ತೂಲೆ ಪೂರ ಬೇಲೆ ಆದ್ ಪಾತೆರ ಸುರು ಮಲ್ದೆರ್. ಮುಲ್ಪ ಕೋರಿ ಬೇಯೊಂದುಂಡು. ಬಾಕಿದ ಅಡಿಗೆ ರೆಡಿ ಆತುಂಡು. ಕೋರಿ ಸಾರ್ಲ ರೆಡಿ ಆತುಂಡು. ಪಿರೊಂಜಿ ಕಡೆಟ್ ಟೊಮೆಟೊ ಸಾರ್ಲ ರೆಡಿ ಆತುಂಡು. ಲತ್ತನೆ ಉಪ್ಪು ಕರಿ ರೆಡಿ ಆತುಂಡು. ಮುಲ್ಪ ಕಬಾಬ್ಗ್ ಮ್ಯಾರಿನೇಷನ್ ಪೂರ ಮಲ್ತಿತ್ತೆರ್. ಡಿನ್ನರ್ಗೆ ಇಂಚ ರೆಡಿ ಆತೆ ಪೊಯ್ಯಿನಾನ ಏರ್ ಪೂರ ಎಂಚ ರೆಡಿ ಆತ್ರಿ ತುಕ್ಕ. ಮುಲ್ಪ ಆಂಟಿನಕುಲ ಬತ್ತಿತ್ತೆರ್. ಅಂಚ ಪೂರ ಕುಲೊಂದು ಪಾತೆರೊಂದುಲ್ಲೆರ್. ಮಾಮಿ ಹಾಯ್ ಬನ್ನಿ. ಡಿನ್ನರ್ಗೆ ರೆಡಿ ಆತ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ನಮಸ್ತೆ. ಬಿನ್ನೆರ್ಲ ಬತ್ತೆರ್. ಅನಿಮಲ್ ಬೈದೋಲ್ ಬೈದೋಲ್. ಬೈದೊಲ್ಲ ತುಳ್ಳಲು. ಎಂಚ ಅನ್ಸು? ಅಲ್ಲ, ಮದಿಮೇನಲ್ಲಿ ಇಪ್ಪು ಮದಿಮಲ್ಲ ಮಾತ್ರ. ಬಲೆ ಬಲೆ ಅಣ್ಣ. ಮದಿಮೈಲ ಮದಿಮಲ್ಲ ಎಂಚ ಅನ್ಸು ರಕ್ಷಣ್? ಫಸ್ಟ್ ಫಸ್ಟ್ ಊರು. ಅಂದ ಫಸ್ಟ್ ಗಂಚೇನ. ಬಿನ್ನೆರ್ನಕುಲು ಪೂರ ಉಲಾಯಿ ಇಲ್ಲ್ ತೂಯೆರೆಂದ್ ಬತ್ತೆರ್. ಮದಿಮೆ ಮದ್ಮಲ್ಲ ಸ್ಟೇಜಿಗೆ ಬತ್ತೆರ್. ಇತ್ತೆ ಮುರಣಿ ಮದ್ಮೆದಾನಿ ಗಿಫ್ಟ್ಸ್ ಪೂರ ಕೊರ್ರಾಜಿ. ಐಕೋಸ್ಕರ ಇತ್ತೆ ಮಾತೆಲ್ಲ ಸೇರ್ದ್ ಗಿಫ್ಟ್ಸ್ ಕೊರೊಂದುಲ್ಲೆರ್. ಬೈದಿನ ಬಿನ್ನೆರ್ ಎಗೈನ್ ವಿಶ್ ಮಲ್ತೊಂದುಲ್ಲೆರ್. ಮಲ್ತ್ ಪೂರ ಆಯ್ಲಕ್ಕನೆ ಮುಲ್ಪ ಒಣಸ್ದ ವ್ಯವಸ್ಥೆ ಆಂಡ್. ಮುಲ್ಪ ವೆಜ್ ದಕ್ಲೆ ಒಣಸ್, ಇಲ್ಲದ ಜಾಲ್ಡ್ ನಾನ್ ವೆಜ್ ಒಣಸ್ ಮಲ್ತೊಂದಿತ್ತೆರ್. ಮುಲ್ಪ ಮದ್ಮೈ ಮದ್ಮಲ್ನ ಒಣಸ್ ಕುಲ್ಲಿಯೆರ್. ಯಾನ್ಲ ಒಣಸ್ ಮಲ್ಪರೆ ಪ್ಲೇಟ್ ಗೆತ್ತೊಟ್ಟೆ. ಮುಲ್ಪ ಉಪ್ಪಡ್, ಸೇಮೆ ಬೊಕ್ಕ ಕೋರಿ ಸಾರು, ಕಬಾಬ್, ಸುಕ್ಕ, ಲತ್ತನೆ ಉಪ್ಪುಕರಿ ಮಲ್ತಿತ್ತೆರ್. ಅಡಿಗೆ ಬಾರಿ ಶೋಕು ಆತುಂಡು. ನುಪ್ಪು ಸಾರು ಸೀರೆ ಇತ್ತುಂಡು. ಜವನೇರ್ನ ಒಣಸ ಒಂದುಂಡು ಲತ್ತು ಜವನೇರಿಗೆ ನನ್ನ ಮೊಕ್ಕುಲಿ ನನ್ನ ಜವನೇರ್ನ ಊಟ ಒಂದುಂಡು. ಮೇತುಲ ಮೇತುಲ ಏಯ್ ಹೊಯ್ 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 ಹೊಯ್. ಒಣಸ್ ಆಯ್ಲಕ್ಕನೆ ಬಿನ್ನೆರೆಗ್ ಚಾಲ್ ರೆಡಿ ಆಂಡ್. ಮುಲ್ಪ ಆಂಟಿನ ಒಂಜಿ ಫನ್ನಿ ಕ್ಲಿಪ್ಸ್ ತುಲೆ. ಎಂಕಲ ಆಂಟಿ ರಡ್ಡ್ ತುಲೆ, ಒಂಜಿ ಮೇಟ್ ಪಾಯಸ, ಒಂಜಿ ಮೇಟ್ ಚಾವತ್ ಒಂದು ಬರೋದಿಲ್ಲೇರು. ಹಾ ಬಲ್ಲೆ ಆಂಟಿ, ಸ್ಟಾರ್ಟ್. ಮುಲ್ಪ ಮಾತೆರ್ಲ ನನ ಬಾಯ್ ಬಾಯ್ ಮಲ್ಪುನ ಟೈಮ್. ಬಾಯ್ ಬಾಯ್ ಆಯ್ತು. ಇದರ ಮದ್ಮೆ ಮದ್ಮೆ ಬುಲ್ಪುಜಲ್ ಅಂತ ಚಾಲೆಂಜ್ ಮಾಡ್ತೇರು. ಅಂಚ ಎಂಕುಲು ಬುಲ್ಪಾಯ. ವಿಡಿಯೋಗೋಸ್ಕರ ಬುಲ್ತಲ್ಗೆ. ಮದಿ ಮಲ್ ಬುಲಿ ಪೂಜೆ ಎಂಕಲ್ಲ ತೆಲ್ತದಿಲ್ಲ ಅದು. ಖುಷಿತ ಕಣ್ಣೀರು. ಖುಷಿದ ಕಣ್ಣೀರಾ? ಬಾಯ್ ಬಾಯ್. ನಮ್ಮ ಪನ್ಪಿನಿ ಮದಿಮಲ್ ಪಿದಾಡ್ತ ಪೋನಾಗ ಬುಲ್ಪರೆ ಬಲ್ಲಿಂದ ಅವು ಆಟೋಮೆಟಿಕ್ ಅದು ಬರ್ಪುಂಡು ಬುಲ್ಪರೆ. ದಾಯೆ ಪಂಡ ನಮ್ಮ ಈತ್ ವರ್ಷ ಮುಲ್ಪ ಇತ್ತದ ಸಡನ್ ಆದ್ ಒಂಜಿ ಬೇತೆ ಇಲ್ಲ ಪೋನಾಗ ಆಟೋಮೆಟಿಕ್ ಆದ್ ಬುಲ್ಪರೆ ಬರ್ಪುಂಡು. ಎಂಕ್ಲೆಗೆ ಮಸ್ತ್ ಬುಲ್ಪರೆ ಅತ್ತ ನಾಲ್ ಪೋನಾಗ. ನಿಜವಾದ್ ಎಂಕಲ್ ಮಾತ್ರ ತೊಜ್ಪಾಯಿಜ. ದಾಯೆ ಪಂಡ ಎಂಕುಲು ಬುಲ್ತುನ ಆಲ್ ಖಂಡಿತ ಬುಲಿಪೊಲು ಏಕೋಸ್ಕರ. ಅಸ್ತ ಬಾಯ್ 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 ಬಾಯ್. ಬಿನ್ನೇರು ಪೂರ ಹೋಯರು. ನನ್ನ ಸುಮಾರು ಬಾಚೆ ನೆಕ್ಕಿರುಂಡು. ಮುಲ್ಪ ಮಸ್ತ್ ಬಾಜನ್ ತಿಕ್ಕೆರ್ ಅಂಚ ಮಾತೆರ್ಲ ಸೇರ್ನ ಬೇಗ ಆಪುಂಡು ಪಂದ್ ಯಾನ್ಲ ಪೋಯೆ. ಬೊಕ್ಕ ಮಿಗ್ದಿನಕುಲ ಬತ್ತೆರ್. ಅಂಚ ಒಟ್ಟಿಗೆ ಸೇರ್ದ್ ದೆಕೊಂದುಲ್ಲ. ಅಕುಲು ಕಾಮಿಡಿ ಮಲ್ತೊಂದು ದೆಕೊಂದಿತ್ತೆರ್. ಅಂಚ ಒಂತೆ ಬಾಜನ ದೆಕ್ಕೆರ್ ಒಂತೆ ಖುಷಿ ಆಂಡ್. ಪಂಡ ಫನ್ನಿ ಪಾತೆರ್ನಗ ನಮಕ್ ಬಾಜನ ದೆಕ್ಕುನ ಇಂಚಿನ ಬೇಲೆ ಮಲ್ತೊಂದುಲ್ಲ ಅಂದೇ ಗೊತ್ತಾಪುಜಿ. ಅಂಚ ಮಾತೆರ್ಲ ಒಟ್ಟಿಗೆ ಸೇರ್ದ್ ದೆಕೊಂದಿತ್ತ. ಇನಿತ ವ್ಲಾಗ್ ನಿಕ್ಲೆಗ್ ಲೈಕ್ ಆಂಡ್ ಯಾನ್ ಎನ್ನುವೆ. ಇನಿತ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ವಿಡಿಯೋನು ಆಯ್ನಾತ್ ಶೇರ್ ಮಲ್ಪುಲೆ ಪನೊಂದು ಈ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ನನೊಂಜಿ ಹೊಸ ವ್ಲಾಗ್ ದೊಟ್ಟಿಗೆ ನಿಕ್ಲೆ ಎದುರು ಬರ್ಪೆ. ಬಾಯ್.